ada mate channel subscribe maljad begane po subscribe manple. Hello, welcome back to my YouTube channel Richu Turu Talks. Mate channel subscribe maljad begane po subscribe manple. So ini anam enna babina annana bodidina bike ಗೆ ಬಂದಿಲ್ಲ ಅಂಚೆ ಒಂಜಿ ಎಲ್ಲ ವ್ಲಾಗ್ ಮಲ್ಪುಗ ಪಂದ. ಸೊ ಎನ್ನ ವ್ಲಾಗ್ ಫುಲ್ ಆತುಲೆ ಅಂಚನೆ ನಾನು ಡ್ರೈವಿಂಗ್ ಮಲ್ಪುನಿ. ಸೊ ನಾನು ಅಡೆ ಪೋದೆ ವ್ಲಾಗ್ ಮಲ್ಪ. ಸೊ ಅಡೆ ಮುಟ್ಟ ಎನ್ನ ವ್ಲಾಗ್ ಟು ಒಂದು ಪ್ಲೇ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಪ್ಲೇ ಆ್ಯಂಡ್ ಫುಲ್ ಆತುಲೆ ಅಂಚೆ ಎಂಕಲ್ ಇತ್ತೆ ಬಾಬಿನ ಇಲ್ಲ ಗ್ರೀಚ್. ಸೊ ಇಂಬೇರೆ ಬಾಯ್ಕ್ ಅದಾರು. ಸೊ ಎನ್ನ ಅಕ್ಕಲ ಬೊಕ್ಕ ಬಾಬಿನ ಕಸಿನ್ ಆರು ರೆಡಿ ಮಲ್ತೊಂದುಲ್ಲೇರು ಸಾರಿ ಬೊಕ್ಕ ಬಂಗಾರು ಆ್ಯಂಡ್ ಪೂ. ಸೊ ಐನು ಬಾಬಿ ಕೊರಿಯರ್ ಉಂಡು ಅಂಚಾದ ಫೋಟೋಗ್ರಾಫರ್ ಫೋಟೋ ತೆಗೊಂಡಿದ್ದೇರು. ಸೊ ನಾನು ತೀರಾ ವೀಡಿಯೋ ತೆತ್ತು ಅಂಚೆ ಅದೇನೋ ಮಾಮಿ ಪಂಡೇರು ಹಿರಿಯಕರು ಇರ್ದಾದಂಡ ಪನ್ಲೆ ಬಂದು. ಸೊ ಒಂಜಿ ಪೂ ಇಂದು ಕೊರ್ಕುನ ದುಂಬು ಇದಾದಂಡ ಪನ್ಲೆ ಬಂದು ಪಂಡ ಪ್ರಾರ್ಥನೆ ಮಲ್ಪಲೆ. ಸೊ ಆರು ಪ್ರಾರ್ಥನೆ ಮಲ್ತೊಂದಿತ್ತೇರು ಕೊರ್ಕುನ ದುಂಬು ಅಂಚದ ಮಾತಕ್ಕೆಲ್ಲ ಇತ್ತ ಎನ್ನ ಮಾಮಿನ ಮೆಗ್ದಿ ಅಕ್ಕನ ಬಾಲೆ ಅಣ್ಣ ಬಾಬಿ ಎನ್ನ ಅಮ್ಮ ಇತ್ತೇರು. ಸೊ ಬೇತೇರ್ಲ ಬೈಜಾಂಡ್ ಪಂಡ ಬೇಗ ಆಯ್ನಿಂದು ಎಂಕಲ್ ಬೇಗ ಆತನ ಎತ್ತನಾಗ. ಸೊ ಇದು ಐನು ಎನ್ನ ಅಕ್ಕ ಅರ್ಧ ಕೊರಿಯರು ಕೊರ್ದು ಇತ್ತೆ ಆರು ಐನು ಪತ್ತೊಂದು ತುಳಸಿ ಕಟ್ಟೆ ಸುತ್ತೊಂದು ಲೇರು. ಸೊ ಮಾತಕ್ಕೆಲ್ಲ ತಗೊಂಡು ಲೇರು ಇತ್ತೆ ಐಟು ಉಪ್ಪುನ ಪಿಂಗಾರನು ಎನ್ನ ಬಾಬಿ ಓಪನ್ ಮಾಡ್ತದೆ ಐದು ಉಳೈ ಉಪ್ಪುನ ಪಿಂಗಾರನು ಪಿಂಡ ತೆಪ್ಪೋಡು. ಸೊ ಇತ್ತಾರು ಓಪನ್ ಮಾಡ್ತೊಂದು ಲೇರು. ಅಂಚೆ ಐತೆ ಪೂಸಾರಿ ಮತ ಕೊಡ್ದಾಂಡು ಐದು ಬೊಕ್ಕ ಫೋಟೋ ಸೆಕ್ಷನ್ ಆವೊಂದುಂಡು. ಅರ್ನ ಸಿಂಗಲ್ ಫೋಟೋಸ್ ತೆತ್ತೊಂದಿತ್ತೀರ ಅಂಚೆ ನನ್ನಡಲ ಪಂಡೆ ಇರ್ಲ ಪೋಲೆ ಫೋಟೋಸ್ ತೆಪ್ಪಡೆ ಪಂದು ಐಕಾರ್ ಪಂಡೇರು ಮಡ್ಲಿಜ್ಜಿ ಅಲ್ನ ತೆಪ್ಪಡು ಮಸ್ತ್ ಫೋಟೋಸ್ ಐದು ಬೊಕ್ಕ ಫೋಟೋಗ್ರಾಫರ್ಲ ಎತ್ತೇರು ಬಲೆ ಪಂದು ಅಂಚ ಫೋಟೋ ತೆತ್ತೊಂದಿತ್ತೇರು. ಸೊ ಎಂಕಲ್ ಮುಲ್ಪ ಮಾತಕ್ಲ ಎಂಜಾಯ್ ಮಾಡ್ತೊಂದಿತ್ತ ಈ ಸೈಡ್ ಫುಲ್ ಒಂದು ಮಳ ಕೇಳ್ತೊಂದು ಮಾತು ಇತ್ತ.
ಸೊ ಅಂಚ ಮಸ್ತ್ ಲೇಟ್ ಆದಿತ್ತುಂಡು ಫೋಟೋ ಶೂಟ್ಸ್ ಮಾತ ಆವೊಂದಿತ್ತು ಫಸ್ಟ್ ಡೇ ಅಂಚ ಅದು ಮಸ್ತ್ ಲೇಟ್ ಈಗ ಬಲ ಸೋಂದುಲ್ಲೇರು ಮಕ್ಕಳು ದಯಪಂಡ ಟೈಮ್ಗೆ ಸರಿಯಾದ ಆವಡತೆ ಸೊ ಟೈಮ್ ಸಮಥಿಂಗ್ ಮುಂಜಾನೆ ಟೂಲ ಆವಡು ಬಂದಿತ್ತು ಸೊ ಬೇರೆ ಮೇಕಪ್ ಮಾತಾಡೋದು ಇದೇ ಬಂದ 12 ಗಂಟೆ ಆಗ್ತದೆ ಐದು ಬುಕ್ಕ ಫೋಟೋದಾರ್ ಬಂದಿತ್ತೀರು ಫೋಟೋಸ್ ತೆಪ್ಪಾರುಂಡು ಚೂರು ಫೋಟೋಸ್ ತೆಪ್ಪುಕ ಬಂದು ಸೊ ಅಂಚ ಮಸ್ತ್ ಅರ್ಜೆಂಟ್ ಅದ ಅಂಡು ಅಂಚ ಅದು ಅಕ್ಕ ಬೊಕ್ಕ ಬಾಬಿನ ಅಕ್ಕ ಮಸ್ತ್ ಜನ ಇತ್ತೀರು ಬೀಗ ಬಳಸೊಂದಿತ್ತೀರು ಬೊಕ್ಕ ಪಂಡ ಒಂಜರೆ ಮಾತಾಡಾಗ ಮಾತಾಡ್ಲಿಕ್ಕೆ ಬಡ ಹಾಕೊಂಡು ಅಂಚ ಅದು ಬೇಗ ಬಳಸೀರು ಬಾಬಿ ಕಾತೊಂದುಲ್ಲೇರಿ ಅನ್ನ ಏಪತಿ ನೋಡಿ ಬಂದು ಸೊ ಮಸ್ತ್ ಶೋಕ್ ಜೊಂದುಲ್ಲೇರಿ ಅನ್ನ ಬಾಬಿ ಜೋಕುಲು ಮಾತ ಕುಲ್ಲೊಂದೇರು ಜೋಕುಲು ಒರಿ ಕುಲ್ಲು ಇತ್ತು ಐದು ಕಾಯಲಾಗ್ತದೆ ಎಂತ ಹಾಕಿದ್ರು ಇಲ್ಲೇ ಬಾಲೆ ಎದುರು ಉಲ್ಲತೆ ಐ ಕುಲ್ಲು ಇತ್ತು ಒಂದು ತಿಂದೆ ಬೊಕ್ಕ ಪೋಯಿ ಐದು ಬೊಕ್ಕ ಮಸ್ತ್ ಬೇಕು ಜೋಕುಲು ಎಂಡ್ಲೇಕೊಂಡು ಬರ್ತದೆ ಅಂಚನೆ ಇಂಕಲ್ನ ಇತ್ತು ಬಾಯಕ್ಕೆ ಕುಂದ ಕಡೆ ತಕ್ಕಲ್ಲ ಆಣದ ಕಡೆ ತಕ್ಕಲ್ಲ ಬಂಗಾರ ಪಾಡ್ರು ಕೊಂಡು ಫೋನ್ ಇಲ್ಲ ಇಟ್ಲ ಅಂಚ ಉಂಡ ಇಜ್ಜಪ್ಪನ ಹೆಂಗೆ ಗೊತ್ತಿದ್ದು ಸೊ ಎಂಕಲ್ನ ಇಟ್ಟು ಮುಂಡು ಪೊಣ್ಣದ ಕಡೆ ತಕ್ಕಲು ದಾದಂಡಲ ಬಂಗಾರ ಪಾಡೋಲಿ ಕಾಜಾವಡು ಇಂಗಿಲ ಬ್ಯಾಸ್ಲೆಟ್ ಚೈನ್ ಕೆಬೀತ ದಾದ ಬೋರ್ಡಲ್ಲ ಪಾಡೋಲಿ ಅಂಚ ಪೊಣ್ಣದ ಕಡೆ ತಕ್ಕಲು ಆರ್ನ ಅಮ್ಮ ಚೈನ್ ಪಾಡ್ತೀನಿ ಅಂಜನೆ ಆಣದ ಕಡೆ ತಕ್ಕಲು ಇಂದು ಎನ್ನ ಅಣ್ಣ ಸೊ ಆರ್ನ ಹಸ್ಬೆಂಡ್ ಸೊ ಅಣ್ಣಲ ಚೈನೇ ಪಾಡ್ತೀನಿ ಮಸ್ತ್ ಶೋಕ್ ಇತ್ತು ರಜ್ಜನ ಪಾಡ್ತೀನಲ್ಲ ಹೆಂಗೆ ಮಸ್ತ್ ಇಷ್ಟ ಅಂಡವು ಅಂಚ ಅನ್ನಡ ಫೋಟೋಗ್ರಾಫರ್ ಪಣೊಂದಿರ್ಲಿರು ಐನ್ ಪತ್ತದ ಫೋಟೋ ತೆಪ್ಪೋಡು ಅಂಚ ಪತ್ತಲೆ ಬಂದು ಫೋಟೋ ಸೆಕ್ಷನ್ ಆಗಿ ಬೊಕ್ಕ ಸ್ವೀಟ್ಸ್ ಕೊರಿರೈತನ ಅಣ್ಣ ಬಾಬಿಗೂ ಬಾಯಿಗೂ ಸ್ವೀಟ್ಸ್ ಕೊರಿರೈತನೆ ಸೊ ಅಕ್ಕದಾದ ಮಲ್ತೇರು ಬಂದ ಅಣ್ಣ ಲಡ್ಡು ಕೊರ್ಪೆ ಬಂದು ಲಡ್ಡುನು ಸ್ವೀಟ್ಸ್ದ ಮಾತ ಉಳ ಹಿಡಿದಿಟ್ಟು ಜಿಲೇಬಿನ ಮಿತ್ತದಿತ್ತೇರು ಸೊ ಅಣ್ಣದ ಮಲ್ತೇರು ಪಂಡ ಜಿಲೇಬಿನ ಮಾತ ದೆತ್ತದು ಲಡ್ಡು ದೆತ್ತದು ಬಾಬಿನ ಬಾಯಿ ಕೊರ್ನಿ ಸೊ ಎಂಕಲ್ ಹಿಡ್ದದ ಪಂಡ ಲಡ್ಡು ಕೊರ್ನ ಆಣ್ ಬಾಲೆ ಬಂದು ಬೊಕ್ಕ ಜಿಲೇಬಿ ಕೊರ್ನ ಪೊಣ್ಣು ಬಾಲೆ ಬಂದು ಸೊ 6 ಲಡ್ಡು ಕೊರ್ನಿ 6 ಆಣ್ ಬಾಲೆ ಬೋಡಿಗೆ ಸೊ ಆರ್ನ ಮಾಮಿ ಎನ್ನ ಮಾಮಿ ಸೊ 6 ಲಂಚನೆ ಲಡ್ಡು ನಾಡು ಒಂದು ಲೇರು ಲಡ್ಡು ಒಂದು ಬಂದು ಸೊ 6 ಲಡ್ಡು ಕೊರ್ಕ ಬಂದು ಅದು ಎಂಕಲ್ ಪಂಡ ಜಿಲೇಬಿ ಕೊರ್ಲೆ ಸೊ 6 ಲಡ್ಡು ಕೊರ್ನಿ ಅಂಚ 6 ಆಣ್ ಬಾಳೆ ಬೊಕ್ಕ ಪಣದಿತ್ತೇರಿ ಇಂಕ ಪೊಣ್ಣು ಬಾಲೆ ಅವು ಸೊ ತಿಳಿ ಕ್ಯೂಟ್ ತೋಜಂದು 2 ಜನರ ಅಂಚೆ ನೆಕ್ಸ್ಟ್ ಆರ್ನ ಮೆಗ್ದಿ ಬರ್ತೀನಿ ಇನ್ನು ಮಾಮಿನ ಮೆಗ್ದಿ ಸೊ ಆರ್ದದನ್ನ ಸ್ವೀಟ್ಸ್ ಕೊರಿಯರ್ ಸ್ವೀಟ್ಸ್ ದಾಟ ಬಂದು ಪೇರ್ ಬಂದು ಗೊತ್ತಿಜ್ಜೆಂಗೆ ಸೊ ಅಕ್ಕಲದ ಮಂದಿರ್ ಪಂಡ ಜಿಲೇಬಿ ಕೊರ್ಲಿ ದಯಪಂಡ ಪೊಣ್ಣು ಬಾಲೆ ಬೋಡು ಇಂದೇ ಟಂಡಲ್ಲಿ ಪೊಣ್ಣು ಬಾಲೆ ಬೋಡು ನರೇಗ ರಡ್ಡು ಆಣ್ ಬಾಲೆ ಸೊ ಅಂಚೆ ಪೊಣ್ಣು ಬಾಲೆ ಬೋಡು ಪಂಡ ಅದು ಜಿಲೇಬಿ ಕೊರ್ಲಿ ಐದು ಕೊಂಚ ಸ್ವೀಟ್ಸ್ ಬ್ಯಾಗ್ದಿ ಏರು ಐದು ಬೊಕ್ಕ ಬಾಬಿನ ಅಮ್ಮ ಬತ್ತೇರು 6 ದದ ಮುಂಚೆ ಸೊಪ್ಪು ದೆತ್ತು ಕೊಯ್ಯರು ಸೊಪ್ಪು ದದ ನಿಂತಂಡು ಐದು ಎತ್ತು ಕೈ ಬಾಬಿ ಪಣ್ಣೊಂದಿದ್ದೀರಿ ದಾಯಿ ಸೊಪ್ಪು ಮಲ್ದು ಎತ್ತು ಕೊರೊಂದುಲ್ಲಾರು ಬಂದು ಬೊಕ್ಕ ಬಾಬಿನ ಪೊಪ್ಪ ಬತ್ತೇರು ಪೊಪ್ಪ ದದ ಕೊರಿಯರು ಬಂದು ತೂಕನಮ್ಮ ಮುಗುಲು ಫಸ್ಟ್ ಫೋಟೋಗ್ರಾಫರ್ ಪಣ್ಣೊಂದಿಲ್ಲ ನಮ್ಮ ಫೋಟೋ ದೆಪ್ಪುಗ ಬಂದು ಬೊಕ್ಕ ಸ್ವೀಟ್ ಕೊರ್ಲೆ ಬಂದು ಅದೇ ಜೋಕುಲು ತುಲೆ ಫುಲ್ ಗೊಬ್ಬೊಂದು ಮಾತು ಇತ್ತೇರು ಐದು ಬೊಕ್ಕ ಎನ್ನ ಮಾಮಿನ ಮೆಗ್ದಿನ ಮಗಲು 6 ಜಿಲೇಬಿ ಕೊರ್ನಿ ಸೊ ಇಂದು ಆರ್ನ ಫ್ರೆಂಡ್ ಅಂಚಾರಿಗೆ ಪೋಯರ್ ಅರ್ಜೆಂಟ್ ಆದಿತ್ತು ಅಂಚಾದಾರು ಬೇಗ ಫೋಟೋ ಕೊಂತದು ಒಕ್ಕಾರು ಪೋಯರು ಅದ್ರ ಬೊಕ್ಕ ಎಂಕಲ್ನ ಫ್ಯಾಮಿಲಿ ಎಲ್ಲ ದೊಡ್ಡಮ್ಮ ಇಂದು ಸೊ 6 ಚಕ್ಕುಲಿ ಕೊರ್ನಿ ಚಕ್ಕುಲಿ ಅಪ್ಪ ಕೊರ್ನಿ ಸೊ ಇನ್ನೆಂಕಲ್ನ ಫ್ಯಾಮಿಲಿ ಎನ್ನ ಮಾಮಿನಕ್ಕಲು ಎನ್ನ ಅಮ್ಮ ದೊಡ್ಡಮ್ಮ ಬಾಬಿ ಬಾಲೆ ಚಿಕ್ಕಮ್ಮ ಮಾತಕ್ಕಲು ಒಳ್ಳೇದು ಇಲ್ಲಿ ಮಾತಕ್ಕಲು ಒಂಚು ಫ್ರೇಮ್ ಮಾಡಿ ಬರ್ತಾ ಇತ್ತು ಮಾತಕ್ಕಲು ಫೋಟೋ ದಿಕ್ಕುಗ ಬಂದು ಅಂಚೆನ ಚಿಕ್ಕಮ್ಮ ಮಿಸ್ ಆಗಿರುತ್ತೆ ಬೊಕ್ಕ ಇನ್ನು ಮಾಮಿನಕ್ಕಲು ಮಾತಾಡೋದು ಅಂಚೆ ಇಂಕಲ್ನ ಫ್ಯಾಮಿಲಿ ಮಾತ ಪೋಯಿ ಬೊಕ್ಕ ಯಾನ್ ಪಂಡೆ ಯಾನೊಂಜಿ ನೆಕ್ಸ್ಟ್ ಸಿಂಗಲ್ ಪೋದ್ ಬರ್ಪೆ ಬಂದು ಒಂಜಿ ಅಕ್ಕಡ ಕ್ಯಾಮರಾ ಕೊರಿ ಸೊ ಆರ್ಡ ಪಂದ್ ಕ್ಯಾಮರಾ ವೀಡಿಯೋ ದೆಪ್ಪೆ ಸೊ ಆರ ಸ್ಟ್ರೈಟ್ ದೆತ್ತೇರು ಅಡ್ದು ಕ್ಯಾಂಪಂಡೆ ತಿರ್ಗಾ ದೆಪ್ಪಲೆ ಬಂದು ಬೊಕ್ಕ ತಿರ್ಗಾ ದೆತ್ತೇರು ಆರು ಬೊಗಿಜನ ಎನ್ನ ವೀಡಿಯೋ ಬರಂದು ಸೊ ಯಾನ್ಲ ಜಿಲೇಬಿ ಕೊರ್ದು ಪೊಣ್ಣು ಬಾಲೆ ಬೋಡು ಬಂದು ಸೊ ಇಂಕಲ ಫ್ಯಾಮಿಲಿ ಪೊಣ್ಣು ಮಾತ ಕಮ್ಮಿ ಆನೆ ಅಂಚದೆ ಅನ್ನ ಜಿಲೇಬಿ ಕೊರ್ನಿ ಅದಕ್ಕೆ ಫೋಟೋಗ್ರಾಫರ್ ಮಸ್ತ್ ಫೋಟೋಸ್ ಬಿಡ್ತೇರು ಅದ್ರ ಬುಕ್ಕ ಅಕಲ್ನ ಫ್ಯಾಮಿಲೀಸ್ ನಕ್ಕು ಜಾಯಿನ್ ಆಯ್ಯರು ಫ್ಯಾಮಿಲೀಸ್ ನಕ್ಕು ಮಸ್ತ್ ಫೋಟೋಸ್ ಮಾತ ತೆಗ್ತೇರು
ಎನ್ನ ಅಣ್ಣನ ಫ್ಯಾಮಿಲಿ ಎನ್ನ ಮಾಮನಕ್ಕನ ಫ್ಯಾಮಿಲಿ. ಸೊ ಐಟಿಯರ್ ಮತ್ತು ಪಂಡ ಬಾಬಿ ಅಣ್ಣ ಮಾಮಿ ಅಕ್ಕ ಬೊಕ್ಕ ಮಾಮನ ಮಗೆ ಬೊಕ್ಕ ಆಂಟಿನ ಜೋಕುಲು 2 ಜನ ಇದು ಬಾಬಿನ ಫ್ಯಾಮಿಲಿ ಅನ್ನ. Ami, darasa. ಸೊ ನಿಕ್ಲೆನ್ನ ವ್ಲಾಗ್ ತುಯರ್ ಬಂದೇನಿವೆ ಬಾಬಿನ ಬೈಕಿದ ವ್ಲಾಗ್ ತೂದಿತನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪೆರ ಮರಕೋಚಿ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಆ್ಯಂಡ್ ಎನ್ನ ವೋಟ್ ಗೋಸ್ ಟು ಗರ್ಲ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.